Hello guys, pure namaskara pure swagata. Anthony apla kush to play apla attidu play guys. Jani mani bawlodu. Mani bawlodu. Benjani dombettu. Mani bawlodu. Inita logid daite mani piro pronto special video. Ee riti video jo aini dingol dumbu mantitte nike gottu rings kurkureda tule. Rings kurkureda video aini dingol dumbu mantitte. Ee rings onjege 5 ರೂಪಾಯಿ ಇರ್ಪುಂಡು. ಈ ನೆಟ್ಟೊಲ ಇದಾಯ್ತ ಮದ ಟಾಯ್ ತಿಕ್ಕೊಂಡು ಮಂಡದು ದುಂಬುದ ಐನು ತಿಂಗಳು ದುಂಬುದ ವಿಡಿಯೋ ತೂತ ಆಂಡ ಒಂಜೇ ಲೆಕ್ಕದ ಟಾಯ್ ತಿಕ್ಕನೆ ಆಂಡ ಈ ಅಪ್ಡೇಟ್ ವರ್ಷನ್ ರಿಂಗ್ಸ್ ಇಟ್ಟು ದಾಯ್ತ ತಿಕ್ಕೊಂಡು ತೂಕ ಗೈಸ್ ಬಲೆ ಫಸ್ಟ್ ಗೆ ನಮ್ಮ ಕಟ್ಟಿ ಮಾಡ್ತುಗ ಕಟ್ಟಾಬುಜಿ ಗೈಸ್ നമ്മുടെ കത്തേരുണ്ട് അതായതുകൊണ്ട് കത്തേരുണ്ട് എന്നിട്ട് ടോട്ടൽ 40 ರೂಪಾಯಿ തൊണ്ട് എൽമ ಪ್ಯಾಕ್ ಉಂಡು ಗೈಸ್ ದಾಯ್ ದಿಂಜೆ ದೆಪ್ಪನ ಪೂರ ಒಂಜೇ ಲೆಕ್ಕದ ಟಾಯ್ ತಿಕ್ಕೊಂಡು ಒಕ್ಕಡೆ ದಾಯ್ ದೆಪ್ಪನ ದೆತ್ತಿಸಿ ಗೈಸ್ ಬಲ ಬಲ ತುಲೆ ಇದು ಸ್ಪೆಷಲ್ ತುಲೆ ಕ್ಲಿಯರ್ ತುಲೆ എന്നിട്ട് 15% ಎಕ್ಸ್ಟ್ರಾ ಉಂಟು ಪೌಂಡ್ ತುಲೆ ಸರಿ ತುಲೆ ರಿಂಗ್ಸ್ ಫ್ರೀ ಗಿಫ್ಟ್ ಇನ್ಸೈಡ್ ಕಟ್ ಅನ್ಪುಗತ ಕಟ್ ಮನ್ಪುಗ ಗೈಸ್ ಸುಮಾರು ಉಂಟು ಡೈನೋಸರ್ ಟಾಯ್ ಬರೋತಿ ಗುಂಡಿಗೆ Netole dai tundu ka 1 2 3 netole dai tu puniki guess sample dinosaur kara bugaria kattu anta ande tuka super undu guys dumbuda varshan chur godi deve anda godi parimala jaasti bartu intide ee varshan dijja ede puli uppu ante addi poli undu na ibudu puji guys adinnaga നെത്തോള ഇതായിട്ട് മത ടോയ് ഉണ്ട് തൂക്ക ഗൈസ് ഫസ്റ്റ് തിന്നതാണ്ട് തിന്നിയറ അടിപൊളി എഡ്ടെ പുളി ഉണ്ട് എഡ്ടെ കാറുണ്ട് നെത്തോള ഇതായിട്ടുണ്ട് തൂക്ക ಒಂದು ಟಾಯ್ ತುಲೆ ಒಂದು ದಾಯ್ತ ಟಾಯ್ ಗೊತ್ತು ಗೈಸ್ ತೂಕ ಕತ್ತಿ ಉಂಡು ಬುಕರಡು ಕುದುರೆ ಉಂಡು ಬುಕ ಏನ ಮ್ಯಾನುವಲ್ ಉಂಟು ತುಲೆ ಡಿನೋ ಫೈಟ್ ಗೇಮ್ ಗೆ ತುಳು ಬರೆದುಂಟು ಆಯ್ತಾ ಬರೀತೇರಿ ಇಂಗ್ಲಿಷ್ ಇಟ್ಟು ಒಂದು ಡೈನೋಸರ್ ಫೈಟ್ ಗೇಮ್ ಗೆ ಸಂಗತಿ ಆದ ಗೊತ್ತು ಜೀತುಲೆ ಆಯ್ತಾ ಗೊತ್ತು ಆಯ್ತು ಎಂಚ ದಿಕ್ಕ ಅವನು ಇಂಚ ಉಂಟು ಗೊತ್ತು ಈ ಸರಿ ನಿಕ್ಲಿ ತಿಕ್ಕದಿಂದ ಕಮೆಂಟ್ ಬಂದ್ಪ್ಲೆ ಫಸ್ಟ್ ದ ಲೇಸ್ಡ್ ರಿಂಗ್ಸ್ ಫಸ್ಟ್ ಟಾಯ್ ಇಕ್ಕೊಂಡು ಮನಿ ಬೆಂಗಳೂರು ಐದುಕ ಪಾಡ್ಪೆ ಅದು ಜೂಲಿ ಬಿಡು ಪೂಜೆ ತಿನ್ನಾಗ ರಿಂಗ್ ಸೆಟ್ ಉಂಟು ಅಂಚ ಫಸ್ಟ್ ದ ಟಾಯ್ ಅಂಡ್ ಅಂಚನೆ ಈ ಕುರ್ಕುರೆನಕ್ಕೆ ಪಾಡ್ಕ ಕುರ್ಕುರೆ ಆಯ್ತು ರಿಂಗ್ಸ್ ಫಸ್ಟ್ ದ ಟಾಯ್ ತುಳಿ ದಾಯ್ತ ಗೊತ್ತು ರಡ್ಡೆ ಕತ್ತಿ ಹೊಡ್ತಾರೆ ರಡ್ಡೆ ಕುದುರೆ ಹೊಡ್ತಾರೆ ಒಂದು ಎಟ್ಟು ಬರೆದುಂಡು ಮ್ಯಾನುವಲ್ ಬರೆದುಂಡು ಡೈನೋಸರ್ ಫೈಟ್ ರಡ್ಡೆ ರಿಲೇಸ್ ಇರುದುಕ ಎಡ್ಡೆ ಗಾಲಿ ಬರ್ಪುಂಡು ಗೈಸ್ ದುಂಬುದ ಶೈಲಿ ಅರ್ಜನ್ ರಾವ್ ಗಾಲಿ ಅರ್ಪ ಗೈಸ್ ಸೆಕೆಂಡ್ ಪ್ಯಾಕ್ ಇದಾಯ್ತು ತೂಕ ಟೇಸ್ಟ್ ಉಪ್ಪು ಕೊಡ್ತದ ಒಂಜಿ ತೂಕ ಅಪ್ಪ ನಾ ಇವಬ್ಬೆ ಆಗ್ತುಂಟು ತೂಕ ಇದು ಸ್ವಿಚ್ ಆಗ್ತಾ ಗೈಸ್ ನೆಟ್ಟದಾಯ್ತು ಉಪ್ಪು ಫಸ್ಟ್ ಡೈನೋಸರ್ ಫೈಟ್ ಒಂದು ಗೇಮ್ ದಿಕ್ಕಂಡು ಐಟ್ಲ ಅವೇ ಗೈಸ್ ಡೈನೋಸರ್ ಫೈಟ್ ಗೇಮ್ ಅನ್ಪೊಂಜಿಂದು ಟಾಯ್ ದಿಕ್ಕನೆ ಅವೇ ದಿಕ್ಕನೆ ಅಂಚ ದಿಂಜ ಎತ್ತಿಜೆ ನಮ್ಮ ಸೇಮ್ ಟಾಯ್ ತಿಕ್ಕೊಂಡು ತುಲೆ ನೆಟ್ಲ ಅವೇ ದಿಕ್ಕಂಡು ತುಲೆ ನೆಟ್ ಕಲರ್ ಚೂರು ಚೇಂಜ್ ಅಂತಾರೆ ಹೋಜೋಂಡು ತುಲೆ ಟಾಯ್ ಅವೇ ಟಾಯ್ ಗೈಸ್ ಅಷ್ಟಾಂಡ್ ಒಂಜಿ ದಿಕ್ಕಂಡ ತೊಂದರೆ ಡಿಫರೆಂಟ್ ಇಂದು ಅಡ್ಲು ಒಂಜೆ ಲೆಕ್ಕ ಗೈಸ್ ಏ ಇಲ್ಲಿ ಒಕ್ಕಟ ಗಾಳಿ ಬಣ್ಣ ರಾವುಂಡ್ ಗೈಸ್ ನಮ್ಮ ಥರ್ಡ್ ಪ್ಯಾಕ್ ತುಕ್ಕ ಒಂಜಿ ಗೈಸ್
థర్డ్ ప్యాక్ నెట్ ఓ టాయ్ తిక్కును రడ్లో చేయలేక టాయ్ తిక్కండి ఇంక బెచ్చాడు చూడు ఇన్న బీల బుక్ ఆడవాడు మనకు మణిపేవుల్లో బుక్ మాడిపా అలో గైస్ అవే టాయ్ గైస్ మూజి టాయ్లో అవే గైస్ మూజి టాయ్లా डायनोसर फाइट टॉय तुले मुझे आओ दिखने बेचन गए चापे जोरू ऐड देखा ये तो मुझ बैक कांडे नालना बैक होगा पूरा उन्हें लगे इनको नेट नेट अवे होगा तू का कमेंट डाउन लगा अवे ना नेट नेट कार टेम्पो टिप्पर पूरा दिखुंडु के नेट दाल दिख दीजिए अवे दिखने डायनोसर फाइट टॉय सरी बंडदुले ना नाल अवे दिखुंडु అయిన బ్యాక్ టోటల్ ఎమ్మ కాకుండా నెట్ ఓ వీకుగా బెచ్చా ఉందండి ఓ దిక్కు టాయ్ 4 టాయ్ల అవి మనీ పడ్డ గోదు ఆ రింగ్స్ కంపెనీ దగ్గర అడ్డు పోలియారు గోదు మంగారు ముడే అదా నా నెట్ల అవి పులి ఆజిన ప్యాకెట్ల అవి తినేర చూది గుణాతి మంగారు ముడే నెట్ తులే దాయితం దిగుతుండు ఆనే టిప్పర్ డైనోసర్ కారు ఉరతి కుడిగే తెగుడు బెచ్చా ఉందండి పూర ಒಂಜೇಲೆ కదా ಟಾಯ್ ದಿಕ್ಕಿಂದು ಒಂಜಿ ಡೈನೋಸರ್ಲ ಒಂಜಿ ಕತ್ತಿಲ ಐಟ್ ದಾಯ್ದೆ ಉಬ್ಬುಣಿ ಇತ ಆಜಿಲ ಒಂಜೇಲೆಕೆ ನೆಟ್ ನೆಟ್ಟಲ್ಲ ಚೇಂಜ್ ಇತ್ತಂಡ ಡೈನೋಸರ್ ಫೈಟ್ ನೆಟ್ ಬೇರೆದುಂಡು ಡೈನೋ ಫೈಟ್ ಗೇಮ್ ಗೆ ಎಂಚ ಫೈಟ್ ಅನ್ಬಿಡಿ ಇನ್ಸರ್ಟ್ ಎ ಇನ್ಸರ್ಟ್ ಬಿ ಅನ್ಬಿಡ ಫೈಟ್ ಅನ್ಬಿಡಿ ದಾಯ್ತ ವಾರ್ನಿಂಗ್ ಇದು ಚಿಲ್ಡ್ರನ್ ಯೂಸ್ ಮಾಡ್ತಿರೋ ಬಾಯಿಗೆ ಅಂದ ಪೋಂಡ ಡೇಂಜರ್ ಎಂಕ್ ಸರ್ಪದ ಪ್ಯಾಕೆಟ್ ಲವ್ ಬೇಕನೆ ಬೆಚ್ಚ ಲಾಸ್ಟ್ ಪ್ಯಾಕ್ ಆ್ಯಂಡ್ ಡಿಫರೆಂಟ್ ಟಾಯ್ ತಿಕ್ಕೊಂಡು ಡಿಫರೆಂಟ್ ದಾಲ್ ತೆಗಿದಿ ಡೈನೋಸರ್ ಅದೇ ತಿಕ್ಕೊಂಡು ಜಾಸ್ತಿ ದುಂಬು ದೇರ್ಲ ಜನಿಗಿದೆ ಒಂದೇ ಲೆಕ್ಕ ಪೂರ ಎಟ್ಲ ಅವಿ 100% ఇంకా టాయ్ ఇచ్చా అవి ಮಾಡುದು ಎಲ್ಮ ಪ್ಯಾಕೆಟ್ ಇತ್ತು ಎಲ್ಮ ಪ್ಯಾಕೆಟ್ ಒಂದೇ ಲೆಕ್ಕದ ಟಾಯ್ ಗೈಸ್ ನಮ್ಮ ಲಾಟ್ರಿ ಎತ್ತನ ಅಂಜನ ಅಂಚನೆ ರಿಂಗ್ಸ್ ಪ್ಯಾಕೆಟ್ ಎಲ್ಮ ಪ್ಯಾಕೆಟ್ ಲ ಪರಿತ್ತಂಡಿ ಆನೆ ಡಿಫರೆಂಟ್ ಟೈಪ್ ದ ಟಾಯ್ ತಿಕ್ಕೊಂಡು ಎತ್ತನೆ ಆಂಡ ಒಂದೇ ಲೆಕ್ಕದ ಟಾಯ್ ತಿಕ್ಕಿಂಡು ಒಂಜಿ ಡೈನೋಸರ್ ಫೈಟ್ ಅನ್ಪಡ ಗೇಮ್ ಒಂಜಿ ಟಾಯ್ ತಿಕ್ಕಿಂಡು ಒಂದೇ ಲೆಕ್ಕದ ಅಂಚನೆ ಡಿಫರೆಂಟ್ ಟೈಪ್ ದ ಟಾಯ್ ತಿಕ್ಕೊಂಡು ಈ ರಿಂಗ್ಸ್ ದೆಪ್ಪಿರ ಬೋರ್ಚಿ ಅಂಚನೆ ಎಂಕ್ ಬೆಚ್ಚಾಂಡು ಪೂರ ಎಲ್ಮ ಪ್ಯಾಕೆಟ್ ಲ ಒಂದೇ ಲೆಕ್ಕದ ಟಾಯ್ ಅಂಚನೆ ಈ ವಿಡಿಯೋ ಇಷ್ಟ ನಮಗೆ ಲೈಕ್ ಅನ್ಬಿಡಿ ಶೇರ್ ಅನ್ಬಿಡಿ ಕಾಮೆಂಟ್ ಅನ್ಬಿಡಿ ಸಬ್ಸ್ಕ್ರೈಬ್ ಗಿಟ್ಟ ಬೆಲ್ ಐಕನ್ ಕ್ಲಿಕ್ ಮಾಡಿ ಆಡೋಟ ಪೂರ ಎಗ್ಲ ಗುಡ್ ಬೈ ಅನ್ನೋದು ನಾಯಿ ಬೊಬ್ಬೆ ಆಡೋದು ಆಡೋಟ ಪೂರ ಎಗ್ಲ ಬಾಯ್ ಬೈ ಗೈಸ್ ದಯಮಾಡ ಬೆಚ್ಚ ಒಂದುಂಡು ಪೂರ ಒಂದೇ ಲೆಕ್ಕ